ಬಾರಿ ಶೋಕ ಆಯ್ತು. ಅರ್ಜುನ್ ನನ್ನ ಫಸ್ಟ್ ಡೈರೆಕ್ಷನ್ ಫಿಲ್ಮ್. ನಿಖಿಲ್ ಉಲೈ ಬತ್ ಬೇತೇನೆ ಅಬತಾರ ಕಟ್ಟೋರು ನಿಖಿಲ್ ತೂಪಿ ನಾಕುಲ್ಲ ಕಾಮಿಡಿ ಕೊಂಚೂರು ಎಟ್ಟೆ ಇಂಪಾರ್ಟೆನ್ಸ್ ಕೊಡ್ತೇವೆ. ಆಗ ಸಾಂಗ್ಸ್ ಮಲ್ಲ ಫ್ಯಾನ್ ತುಳುನಾಡದ ಮಾತಾ ಪ್ರೇಕ್ಷಕ ತೂವೋಡು 100 days ಗ್ಯಾರಂಟಿ. ಮಸ್ತ್ ಖುಷಿ ಆಯ್ತು. ಬಂದ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಭಾರಿ ಶೋಕ ಆಗ್ತದೆ. ಹೆಂಚಿನ ಅಬತಾರ ಕಟ್ಟೆ ಬಂದ ತೆಲ್ತ್ ಬಂಜುವೇನಪ್ಪು. ಅರ್ಜುನ್ ಫಸ್ಟ್ ಡೈರೆಕ್ಷನ್ ಸಕ್ಸಸ್ ಆಯ್ತು. ಅಷ್ಟಮಿ ಚೌತಿ ಕೊಂಚ ತುಳುನಾಡು ಗೆಡ್ಡ ಗಿಫ್ಟ್. ನಮ್ಮ ತುಳುನಾಡಿನ ರಾಜ್ಯ ಭಾಷೆ ಮನ್ಕೊಡು ಪಂಡ ಇದು ಹೋರಾಟ ಮನ್ಪನ ಮಾತಿರ್ಲ ನಮ್ಮ ಮೂವಿಲೇನು ತೂವೋಡು ಮುಕ್ಳಿಗೆ ಪ್ರೇರಣೆ ಕೊರಡು. ಅಬತಾರ ಜೆಟ್ಟ ಸಿನಿಮಾ ಬೈತಂದ್ರೆ ಸಿನಿಮಾಗೆ ಎಂದ ತುಳು ಭಾಷೆಗೆ ಎಂದರು ಮೂವಿ ಸೂಪರ್ ಇತ್ತು. ಸಸ್ಪೆನ್ಸ್ ಇತ್ತು, ಕಾಮಿಡಿ ಇತ್ತು, ಆಕ್ಷನ್ ಇತ್ತು, ಸಮ್ ನ್ಯೂ ಸ್ಟೋರಿ ಲೈನ್ ಇತ್ತು.